ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್. ಇಂಗ್ಲೇ ಮಾತೆಗಳ ಸ್ವಾಗತ. ಇನಿ ಅನ್ಬತ್ತನ ಪರ್ಲಾಡ್ ಕಡ್ ಏಕದಂತ ಆರ್ಟ್ಸ್ ಅನ್ಪುನ ಗೂಡು ದೀಪ ಮಾಲ್ಪ ರೆಡಿ ಮಾಲ್ಪನ ಅಂಚಿನ ಅಂಗಡಿಗೆ ಬೈದೆ. ಸೊ ನಮ್ಮ ಮುಲ್ಪನೆ ಉಂಡು ಪರ್ಲಾಡ್ಕ ಈ ಲೈನ್ಡ್ ಅಂಚೆ ಮುಗ್ಳು ಮಾಲ್ಪನ ಅಂಚಿನ ಪ್ರಿಪರೇಷನ್ ಎಂಚ ಮಾಲ್ಪೇರು ಆ ಒಂಜಿ ನೆನ್ನ ತೂಪಾರಿಗೋಸ್ಕರ ನಿಮಗೆ ವಿಡಿಯೋ ಮಾಡ್ಕೊಂಡ್ರೆ. ಸೊ ತೂವಲಿ ಇಂದು ಅಂಚಿ ಪುತ್ತೂರು ಹಿಡ್ದು ಉಲೇರ್ ಹತ್ರ ಹೊತ್ತು ಸೀದಾ ಒಂದು ಪರ್ಲಾಡ್ಕ ಮೈನ್ ಹೈವೇಗೆ ಸೇರುವಂಚಿನ ಜಾಗೆ. ಸೊ ಪೋಯಿ ತೂಕ ಎಂಚ ಪೂರ ರೆಡಿ ಮಾಲ್ಪೇರಂದು ಇದು ಪೂರ ವೆರೈಟಿ ಉಂಡು ಗೂಡು ದೀಪಾಲು ಇಲ್ಲಿ ಮೂಲುಂಡು ಅದನ್ನ ಇನ್ಸ್ಟಾ ಐ ಡಿ ಪೂರ ಚೆಕ್ ಮಾಡ್ಕೊಳ್ಳಿ. ಸರಿ, ನಮ್ಮ ಉಲೈ ಪೋತು ಪತ್ರಿಕ ಪೂರ ರೆಡಿ ಮಾಡ್ತೀನಿ ನಂಚಿನ ಈತು ಪೂರ ಗೂಡು ದಿಕ್ಕೊಂಡು ವೆರೈಟಿ ಗೂಡು ದಿಕ್ಕೊಂಡು ವಯಸ್ ತೋಲಿ ಫುಲ್ ಗೂಡು ದೀಪಡೇ ದಿಂಚಿದುಂಡು. ನಮಸ್ತೆ. ನಿಕ್ಲು ಗೂಡು ದೀಪ ರೆಡಿ ಮಾಡ್ತವಲ್ಲ, ಏತು ಗೂಡು ದೀಪ ಉಂಡಿತ್ತೆ ಫುಲ್ಲು ಒಂಜಿ ಇರ್ನೂದು ಉಂಟಾ? ಓಕೆ. ಸ್ಟಾರ್ಟಿಂಗ್ ರೇಟ್ ಏತು ಸ್ಟಾರ್ಟ್ ಆಗಿ? ಒಂಜಿ 150 ಮಿತ್ತು 400 ಉಲೈ 400 ಉಲೈ ಅದಾ ಕಂಡ 200 ಇತ್ತೆ ಮಾಲ್ತೋಲ್ಲ. ಮತ್ತೆ ನೆಕ್ಸ್ಟ್ ಸೇಲ್ ಒಂದು ಮಾಲ್ತೊಂದು ಇಪ್ಪಾರು ಮುಲ್ಪ ರೆಡಿ ಮಾಡ್ಕೊಣ ಅದ ಮುಲ್ಪ ರೆಡಿ ಮಾಡ್ತು ಕೈಗೆ ಮತ್ತೆ ಬೇಲೆ ಉಂಟು ರೆಡಿ ಮಾಡ್ಕೊಂಡು ಅದಾ. ಗೂಡು ದೀಪಲ್ಲಿ ಏತು ವರ್ಷಕ್ಕೆ ಮಾಲ್ತೊಂದಾರು? ಇತ್ತೆ 2 ವರ್ಷ ಮಾಲ್ಪನೆ ಒಂದು 2 ವರ್ಷ ಪಂಡ ನಂಬರ್ ಲಾಸ್ಟ್ ಇಯರ್ ಏನು ಬನ್ನ ಗಂಧೀರ್ ರೋಡ್ ಒಂದು ಮುಲ್ಪತ್ತೆ ಪರ್ಚೇಸ್ ಅಂತ ಇಲ್ಲಿತ್ತೆ ಮುಗುಲನೆ ಗೂಡು ದೀಪ ಓಪನ 150 ಇಂದು 220 ಇಂದು ಸರ್ 190. ಓಕೆ. ಇದು ಪೇಪರಾ ಫುಲ್ಲು ಇಂದು ಕುಂಟುದ ಪೇಪರ್ದ ಒಂಜಿ ಬೇತ ಉಂಟು. ಓಕೆ ಓಕೆ. ಇದು ಪ್ಲಾಸ್ಟಿಕಾ? ಓ ಇಂದು ಪ್ಲಾಸ್ಟಿಕ್ ಅಂದ್ರೆ ಮಸ್ತ್ ಯೂಸ್ ಹಾಕೊಂಡು ಇಂದು ಪೇಪರ್ ಇಂದು ಫೋಲ್ಡಿಂಗ್ ಹಾಕೊಂಡು ಓಕೆ ಎತ್ತದಿವಲ್ಲಿ ಓಕೆ ಫೋಲ್ಡಿಂಗ್ ಟೈಪ್ ಫೋಲ್ಡ್ ಹಾಕೊಂಡು ಫೋಲ್ಡಿಂಗ್ ಇತ್ತೆ ಒಂದು ಪ್ಲಾಸ್ಟಿಕ್ ಅಂಡ ಮಸ್ತ್ ವರ್ಷ ಕುಂಟು ಸಮಯ ಬರ್ಕೊಂಡು ಕುಂಟು ದೆತ್ತಿಂಡ ಬರ್ಕೊಂಡು ಇಂದಿನ 3 ವರ್ಷ ಬರ್ಕೊಂಡು ಪೇಪರ್ ಅಂಡ ಪಂಡ್ರ ಮತ್ತೆ ಪೇಡ ಹಾಕೊಂಡು ಹಾಕೊಂಡದ ಒಂಜಿ ಬೇತೆ ಒಂಜಿ ಅಂದು ಪೇಪರ್ಗೆನಾ? ಪೇಪರ್ ವೆಡ್ಡಿಂಗ್ ಕಾರ್ಡ್ ಟೈಪ್ ದಪ್ಪದ ಥಿಕ್ನೆಸ್ ಜಾಸ್ತಿ ಉಂಟು. ಒಂದು ಫೋಲ್ಡ್ ಅಂಪೇರ್ ಹಾಕೊಂಡ ಫೋಲ್ಡ್ ಮಾಡ್ಬೇಕು ಜಸ್ಟ್ ತೂಪ ಅವಲಿಕ್ಕೆ ಫೋಲ್ಡ್ ಮಾಡ್ತು. ಕ್ಲೋಸಿಂಗ್ ಉಂಟು ಪಿನ್ ಉಂಟು ಬುಕ್ಕ ಪಿನ್ ಮಾಡೋಲಿ ನಮ್ಮಕ್ಕ ಇನ್ನೊಂದು ಮಾಲ್ಪೋಲಿ ಅದು ಓಪನ್ ಮಲ್ಪಲಿ ದೆತ್ತದಿವಲಿ ಹೊರ ಒಂಜಿ ದೀಪಾವಳಿ ಅದು ನೆಕ್ಸ್ಟ್ ದೀಪಾವಳಿ ಲಾಕ್ ಮಾಡ್ಕೊಂಡು ಪಿನ್ ಪಾಡ್ನ ಓಕೆ ಓಕೆ ಲಾಕಿಂಗ್ ಟೈಪ್ ಹ್ಯಾಂಗಿಂಗ್ ಬರ್ಕೊಂಡು ಎಸ್ ತೋರಿ ಗೈಸ್ ನಮಕ್ ಈ ಟೈಪ್ ಪಿನ್ ಕೊಡ್ಪೇರು ತೋಜನ ಅವಾಡೆ ಅಡೆಗೆ ಇಂಚ ಲಾಕ್ ಮಾಡ್ತಾವ ನಾನು ಆ ಬತ್ತನಂಡ ಆರು ಎಂಚೈನು ಓಪನಿಂಗ್ ಕ್ಲೋಸಿಂಗ್ ಎಂಚ ಮಾಲ್ಪನ ನಿಗಡೆ ಬಂದು ಕೊಡ್ಪೇರು ಅವ್ನು ಯಾರು ಪನ್ಲೇಕನೆ ಮಾಲ್ತನಂಡ ನೆಕ್ಸ್ಟ್ ನಿಗಳಿಗೆ ಯೂಸ್ ಮಾಡ್ತಾರೆ ಅವು ಅಂದು ಪಿರೋ ಪೀಸ್ ನಿಕ್ಲ ಆಲ್ರೆಡಿ ರೆಡಿ ಮಾಡ್ದು ಅಂದು ಇಂದು ದೆತ್ತದಿಯರ್ ಹಾಕೊಂಡು ಏ ಟೈಮ್ ನಿಕ್ಲೆಗ್ ದೆತ್ತೊಂಡು ಒಂಜಿ ಗುರ್ದಿಪ್ಪ ಅಂತಾರ ಒಂಜಿ 4 ಗಂಟೆ ಪೋಡು 4 ಗಂಟೆ ಪೋಡದ ಪೂಲ ರೆಡಿ ಅದು ಉಪ್ಪುಂಡು ಆ ನೆನ್ನ ಪೂರ ರೆಡಿ ಅನ್ಪೇರೆ ಟೈಮ್ ಉಪ್ಪು ಟೈಮ್ ಉಂಟು ಒಂದು ಪೂರ ಸೆಟ್ ನಿಕ್ಲೆ ಆಲ್ರೆಡಿ ಮಾಲ್ದು ಪಾರ ಕಟ್ಟಿಂಗ್ ಪೂರ ಮಾಲ್ದು. ಓಕೆ. ಇದು ಪೂರ ಲಾಕಿಂಗ್ ಸಿಸ್ಟಮ್ ಸೆಟ್ ಮಾಡಪ್ಪ ಇದು ಎಂಕ್ಲೆ ಕೊನಲ್ಲ ನನಗೆ ಚದಿಯಾರ ಅಪ್ಪಡ ಹಾಪಡು ದೆತ್ತಿದೇವಲ್ಲಿ ನೆನ್ನೆಲ್ಲ ಲಾಕ್ ಒಂದು ಮಾಲ್ಪ ಜನ ಫುಲ್ಲು ಇಜ್ಜಿ ಒಂತೆ ಇಂದ ಗಂಬ ಮಾಡಲಿ ಒಂತೆ ಓ ಲೂಸ್ ಆನ್ ಫಿಕ್ಸ್ ಅದು ಗಟ್ಟಿ ಹಾಪುಂಡು ತೊಂದರೆ ಅವು ಲೈ ಬಲ್ಬ್ ಇನ್ನಿದಾಲ ಪಾಡು
రెడీ అండా రెడీ అండి ఓಕೆ ಇದು 4 ಗಂಟೆ ಬಿಡು 4 ಗಂಟೆ ಒಡಿಂಚೆ ಬರ ಫಿಕ್ಸ್ ಮಾಡಿರ್ತಾನಲ್ಲ ಓಕೆ ತೋಲಿ ಗುಡು ದೀಪ ರೆಡಿ ಆಂಡ್ ಫಿಕ್ಸಿಂಗ್ ಆಗಲ ಪೂರಂದು ಆಲ್ರೆಡಿ ಸೆಟ್ ಮಾಲ್ದು ಉಪ್ಪೇರು ಬುಕ್ಕ ಒಂದು ಫಿಕ್ಸ್ ಮಾಡೋದು ಅಪ್ಪನ ಇನ್ನೊಂಚೂರು ಒಂದಲ್ಲ ಬೇಲಂಡ ಅದ ಈ ಜಾಸ್ತಿ ಬೇಲೆ ಜಾಸ್ತಿ ಜಾಸ್ತಿ ಬೇಲ ಬಲ್ಲ ಪೂರ 1 ಗಂಟೆ ಬೋಡು ಓಕೆ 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 ಎಸ್ ಬೆಸ್ಟ್ ರೇಟ್ ನೆಕ್ ರೇಟ್ ಇಂಚು ಬರ್ಪು ನೀ ಈ ನೆಕ್ ಇಂಚಿನ 380 ಓ 380 380 ರೇಟ್ ಉಂಟು ಹಾಂ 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 350 ಮಿತ್ತು ಅದಾ ಓಕೆ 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 ಎಸ್ ತೋಲಿ ನಮಕ್ ಪುತ್ತೂರು ಇಪ್ಪನಂಚಿನ ಅಂದು ಮೂಲು ಗಣಪತಿನ ವಿಗ್ರಹ ಅಂತಾರೆ ಲಾಸ್ಟ್ ಟೈಮ್ ಬರ್ತಿತ್ತೆ ವಿಡಿಯೋ ಮಾಡ್ತಿತ್ತೆ ಓ ಅಂಗಡಿಗ ಹಾಂ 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 అందులో ಉಂಟು ಅದಾ ದೀಪಾವಳಿ ಸ್ಟಿಕ್ಕರ್ ಟೈಪ್ ಅದಾ ಹಾಂ ಹಾಂ ಓಕೆ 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 ಗೂಡು ದೀಪ ಅಂತಂದು ಇಂಚಿನಲ್ಲಿ ಉಂಟು ಸ್ಟಿಕ್ಕರ್ ಟೈಪ್ ಗೈಸ್ ಇಂದು ಇಂದುలో ಅವೇನಾ ಅಂದ್ರೆ ಹ್ಯಾಂಗಿ ಅಂಗಡಿಗೆ ಮಾತ್ರ ಇಲ್ಲಡೆ ಮಾತ್ರ ಅದಾ ಓಕೆ ವೆರೈಟಿ ಏನಂಚಿನ ಗೂಡು ದೀಪಾಲು ಇಲ್ಲ ದೆತ್ತೋನಲ್ಲಿ ಮಾತಾಡಿಲ್ಲ ಪೂರ ಸ್ಟಿಕ್ಕರ್ಲು ಇಲ್ಲ ತೋಲಿ ಹ್ಯಾಂಗಿಂಗ್ ಇಂದುలో ಹ್ಯಾಂಗಿಂಗ್ ಡೋರ್ಗೂ ಮಾತ್ರ ಡೋರ್ ಪೂರ ಹ್ಯಾಂಗಿಂಗ್ ಉಂಟು ದೀಪಾವಳಿ ಫೆಸ್ಟಿವಲ್ಗೆ ರೆಡಿ ಮಾಡ್ತಾರೆ ನೀರು ಮಾಡುದು ಓಕೆ ಓಕೆ ಹಾಂ ಹಾಂ ಗೊತ್ತಾನು ವಾಟರ್ ನೀರು ಪಾಂಡದ ಅಂದು ಪೂರ ನಮ್ಮ ಸಿಟ್ ಔಟ್ నుంచి ದೀಪಾವಳಿ ದೇವಲ್ಲಿ ಇಂದು ಏತ್ ಬರ್ತು ಬರ್ಕೊಂಡು ಬ್ಯಾಟ್ರಿ ಅಂತ ಎಂದು ಬರ್ಬೋದು ಸಾಧಾರಣ నాకు పర్పగురం అయిపోయి ಪರ್ಬ ಅದಾ ನೆಕ್ಕೆ ಏತು ಏತು ಒಂಜಿಗೆ ಒಂಜಿ ಪ್ಯಾಕೆಟ್ಗೆ ಹಾಂ 80 ರೂಪಾಯಿ ಓಕೆ ಓಕೆ ಇಂಚ ಪ್ಯಾಕೆಟ್ ಆಜಿ ಬಿಸ್ ಬರ್ಪುಂಡ ಐಟ್ ಆಜಿ ಪೀಸ್ ಬರ್ಪುಂಡ ಜಾಸ್ತಿ ಬಂಡ ಜಾಸ್ತಿ ಉಂಡು ಓಕೆ ಓಕೆ ಒಂಜಿ ಪ್ಯಾಕೆಟ್ ಆಜಿ ಪೀಸ್ ಬರ್ಪುಂಡು 80 ರೂಪೀಸ್ಗೆ 220 ಇನ್ನೇ ತೆತ್ತಿದ್ದೀವಲ್ಲಿ ಹಾಂ ತೆತ್ತಿವಲ್ಲಿ ಅದ ಅವು ಕ್ಲಿಪ್ಪಾ ಅಂದ ಕ್ಲಿಪ್ ಒಂದು ಪೂರ ಫೋಲ್ಡಿಂಗ್ ಹಾಕೊಂಡು ತೆತ್ತಂಡ ಅದಾ ಮಂಚಿನಲ್ಲಿ ಉಂಡು ನಿಗಂಡ ಇಂದೊಂಜಿ ಬಟರ್ಫ್ಲೈ ಬಂದು ಓ ಬಟರ್ಫ್ಲೈ ಇಂದು ಫ್ಲವರ್ ಐಟೆ ಡಿಸೈನ್ ಅದಾ ಲೈಟ್ ಬಾಂಡ ಎಡ್ಡು ತೋಜುಂಟು ಓಕೆ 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 ಕೂಲ ಇದೆ ವೆರೈಟಿ ಇಂದು ಬೆದ್ ಇಂದು ಬಿದಿರಿದ ಓಕೆ ಓಕೆ ಒಂಜಿ ಲೇಟೆಸ್ಟ್ ಅವು ಲೇಟೆಸ್ಟಾ ಅವು ಏನಲ್ಪ ತೂಪೆ ಗುರುದು ಅಂದು ಬರದ ಲೈಟ್ ಮಾತ್ರ ಮಸ್ತ್ ಇಂದಾವು ಲೈಟ್ ಗೆಡ್ಡೆ ರಿಫ್ಲೆಕ್ಟ್ ಹಾಕ್ನು ಲೈಟ್ ಓಕೆ ತೋಲಿ ಗೈಸ್ ವೆರೈಟಿ ಏನಂಚಿನ ನ್ಯಾಚುರಲ್ ಏನಂಚಿನ ಉಂಟು ಬೆದುರು ತಟ್ಟೆಡು ಮಾತ್ರ ಅದಾ ಬೆದುತ ಅಂದು ನೆಕ್ಕೆ ರೇಟ್ 360 360 ಓಕೆ 360 ರೂಪಾಯಿ ನೆಕ್ 350 360 ಸ್ಟಾರ್ಟಿಂಗ್ ರೇಟಾ ನೆಟ್ಟದ ಚೇಂಜಸ್ ಒಂದು ಇಂಚ್ ಬೇತೆ ಬೇತೆ ಡಿಸೈನ್ ಉಂಟು ಲಿಟೆ ಮುಲ್ತರ ಅಡ್ಡೆ ಅಲ್ಪನ ಅದ ಅಂದು ಮೂಜಿ ಬುಕ್ ಮೂಲು ಉಂಟು ಇಂದು ಒಂತೆ ಮಲ್ಲ ಹಾಂ ತೋಲಿ ಇಂಚಿನ ಇಟ್ಲ ಇಂದು ಕುಂಟ ಹಿಂದು ಕೊಂಟು ಸೈಡ್ ಪೂರ ಬೆದ್ರದ ಮೂಲು ಕುಂಟು ಪೂರ ಇದ್ದ ಹಾಂ ಅಂದು ಪೂರ ಅವೇ ಓಕೆ ಓಕೆ ಅಂದು ಅಬ್ಸರ್ವ್ ಮಾಡ್ತಿದ್ವಿ ತೋಲಿಂದು ತಟ್ಟೆ ನಮ್ಮ ಬೆದರಿಡು ಮಾಡ್ತಾನೆ ಸಂದು ಕೊಡಲಿದ್ದಾರೆ ಕಲರ್ ಹೊಡಿ ಉಂಟು ಕಲರ್ ರಂಗೋಲಿದ ಡಿಸೈನ್ ಬಿಡ್ಪ ಅಂಚಿನ ಅಂದುಲು ಉಂಡು ಅವನಕ್ಕೆಂಚ ರೇಟ್ ಎಂಚ 120 ವೆರೈಟಿ ಚೇಂಜಸ್ ಉಂಟು ಎಲ್ಲಿ ಒಂದು ವೆರೈಟಿ ಡಿಸೈನ್ ಉಂಡು ಇನ್ನು ಎಂಚ ರಂಗೋಲಿ ಪೊಡಿ ಬಾರ್ದು ಮಾಲ್ಪುನ ಅಂತ ಆರೆ ಡಿಸೈನ್ ಮಾಡಿ ತೂಪೋಯಾರ ನಿಮಗೆ ತೂವಲಿ ಒಂದು ಇತ್ತೆ ಸುಲಭ ಅಂದು ಈಸಿ ಬೇಗ ಬೇಗ ಲಾಪುನ ವೇಸ್ಟ್ ಲಾಪುಜಿ ಕಲರ್ ಇಂದು ದೆದ್ದದೇವಲ್ಲಿ ಒಂತೆ ಅಂದ ಕಲರ್ ಪೊಡಿ ಅಂದೆ ತೊಂಡ ಅನ್ನದ ಸಿಂಚನ ಕಂಪ್ಲೀಟ್ ಮಾಲ್ತೊಂದು ಪೋನ ನಾನು ಕಲರ್ ಒಂಜಿ ಡಿಸೈನರ್ ತಿಕ್ಕುನಿಕ್ಲೆಗ್ ಎಡ್ಡ್ ಉಂಡು ಈಸಿ ಆಪ್ಲೆಕ್ಕ ಮಾತ ರಂಗೋಲಿ ಪಾಡ್ನಾಗ್ಲೆಗ್ಲ ಗೂಡು ದೀಪ ರೆಡಿ ಮಾಲ್ತು ಮೂಲು ಪೂರ ಉಂಡು ಬರೋಲಿ ನಮ್ಮ ದೀಪಾವಳಿ ಪರ್ಪನೆಡ್ಡೆ ಗ್ರ್ಯಾಂಡ್ ಆಚರಿಸಕ ಅದ ಜನ ಪೂರ ಇತ್ತಿನ ನಂಚೂರು ಜಿಗ್ಗ ತೋಜಿಂಡು ದೀಪಾವಳಿ ಶುಭಾಶಯ ಕೋರೊಂದುಲ್ಲೆರ್ ಸೊ ಯಾನ್ ಈ ಬ್ಲಾಗ್ನ ಇಡೀ ಎಂಡ್ ಮಾಲ್ತೊಂದುಲ್ಲೆ ಮಾತೆರ್ಲ ಬಲೆ ಸಪೋರ್ಟ್ ಮಾಪ್ಲೆ ನಮ್ಮ ಪುತ್ತೂರ್ದ ಪರ್ಲಾಡ್ ಕಡುಪುನಂಚಿನ ಈ ಶಾಪ್ಗು ಪೋಂದಿಪ್ಪುನಾನೇ ಸಾದಿರವಲ್ಲೆ ಪಾತೆರ್ಲೆ ಬತ್ತು ಪಾತೆರ್ದ ನಂಬರ್ ಬುಕ್ಕ ಆರ್ನ ಇನ್ಸ್ಟಾ ಐಡಿ ಪೂರ ಪಾರ್ದುಪ್ಪೆ ಸೊ ಕಾಂಟ್ಯಾಕ್ಟ್ ಮಾಡ್ಲೆ ಈಗ ನೆಕ್ಸ್ಟ್ ಎಡ್ಡೆ ಒಂದು ಬೇರೆ ವೆಡ್ಡಿಂಗ್ ಡೆಕೋರೇಷನ್ ಬುಕ್ ಅದಾದ ಬರ ಡೆಕೋರೇಷನ್ ಅಂತ ವೆಡ್ಡಿಂಗ್ ಬರ್ತ್ಡೇ ಡೆಕೋರೇಷನ್ ಓಕೆ ಡೆಕೋರೇಷನ್ ಎಲ್ಲ ಉಂಟು ನೀವು ಸಿಮೆಂಟ್ ವರ್ಕ್
ಸಿಮೆಂಟ್ ವರ್ಕ್ ಸಿಮೆಂಟ್ ಡಿಸೈನ್ ವರ್ಕ್ ಮೂರ್ತಿದ ಮಾತ. ಓಕೆ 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 ಐಕ್ಲ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ಸೊ ಈ ಥರ ಇಂಥ ಈ ಬ್ಲಾಗ್ ಸರಿ ನೆಕ್ಸ್ಟ್ ಬ್ಲಾಗ್ ಹುಡ್ತಿಕ್ಕೂ ಒಂದು ಈ ಬ್ಲಾಗ್ ಹಿಡೇನು ಒಂದು ಬಾಯ್ ಬಾಯ್.